ನೀರು ಮೆಲ್ಲ ಮೆಲ್ಲ ಕೊಡು. ಹಾಯ್ ಹೆಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ನಿಧೀಸ್ ಲೈಫ್. ಹೆಂಚುಲ್ಲರು ಮಾತಾಡಲ್ಲ ಈ ಡೇ ఇంకొంచెం ದಿನ ಏಪಲ್ಲ ನೆನಪು చేపాను ಇನ್ನು ಡೇ ಇನ್ನು ಎಂಕ್ಲೆಗೆ ನೀ ದಾದಪ್ಪ ಫ್ರೈಡೇ ಇನ್ನು ಫ್ರೈಡೇ. ಸೊ ಜೋಕ್ಲೆಗಿಂತೂ ರಜೆ ಕ್ರಿಸ್ಮಸ್ಗೆ ಮುಲ್ಪ ಇಂಕ ಎನ್ನ ಬಾಲೆಗ್ಲ ರಜೆ ಗನ್ವೀರಿಗೆ. ಸೊ ಸ್ಪೆಷಲ್ ಇನ್ನಿದಾದ ಬಣ್ಣ ಕ್ರಿಸ್ಮಸ್ ತಿಂಡಿ ಮನ್ಪುಗ ಅಂದುಲ್ಲೆ ಜೋಕ್ಲೆ ಅಂತೂ ರಜೆ ಟಿಪ್ಪೇರು ಬಾಲೆ ರಜೆ ಟಿಪ್ಪೆ ಗಡಿ ಗಡಿ ಹಿಂಗೆ ಮಮ್ಮ ತಿಂಡಿ ಬೋಡು ಪಾನೊಂದಿಪ್ಪೆ ಅದಕ್ಕೋಸ್ಕರ ಒಂಚೂರು ತಿಂಡಿ ಮಾತ ಮಂತದಿಂದ ತಿನ್ನೋಲಿ ಬಂದು ಸರ್ಪ್ರೈಸಿಂಗ್. ಸೊ ಇನ್ನೇನು ಮಂತುಲ್ಲೆ ಗುಳಿಯು ಬೊಕ್ಕ ಕಲ್ಕಲ್ ಬೊಕ್ಕ ಅರಿತೊಂಡೆ ಮಂತೊಂದಿಲ್ಲ ನೇ. ಸೊ ನಿಖಿಲ ಬಲ್ಲೆ ಎಂಕಿನೊಟ್ಟಿಗೆ ನಮ್ಮೊಟ್ಟಿಗೆ ಸೇರಿದ ಮನ್ಪುಗ ಲಾಸ್ಟ್ ಇಯರ್ ಅನ್ನ ಮೂಲಿ ಜನ ಅಲ್ಬತ್ತೆ ಇಂಡಿಯಾ ಹಿಡಿತೆ. ಸೊ ಇಂಡಿಯಾದ ಮಂತಿಜಿ 5 ವರ್ಷ ಮಂತಿತ್ತೆ ಮುಲ್ಪ. ಸೊ ಬೇರೆಲ್ಲ ಆಫೀಸರ್ದು ಬಂದಾಗ ಇಲ್ಲ ಖುಷಿ ಆಗ್ಬೋದು ಅದನ್ನಲ್ಲಿ ಇತ್ತು ಇಲ್ಲ ತಿಂದರೆ ಅಂಚಿತ್ತೆ ಮನ್ಪೆ ಒಂಚೂರು ಜಾಸ್ತಿ ಅಂಡ ನಾ ಫ್ರೆಂಡ್ ಉಳ್ಳೆ 2-3 ಜನ ಹಾಕ್ಲಿಲ್ಲ ಒಂಚೂರು ಕಡಪ್ ಕುಡ್ದು ಒಂಚೂರು ದೀಪ ಮುಲ್ಪ ಸ್ಟಾರ್ಟ್ ಮನ್ಪುಗ ಕಲ್ಕಲ್ ಮನ್ಪೆರೆ ಬರ್ಚನೆ ರೆಡಿ ಮಂದಿತ್ತೆ. ಅವು ಕುಡೊಂಜಿ ದಿಕ್ಕನು ಕಲ್ಕಲ್ ಮನ್ಮ ಉದ್ದದ ಬರ್ಚನೆ ಅವು ಹೆಂಗೆ ತಿಕ್ಕಿಜಿ ಮುಲ್ಪ ಇನ್ನು ಹೆಂಗಿತೆ ಕಂತಲಾಲು ಒಂಜಿ ಆ ಮನ್ಪೆ ಒಂಜಿ ಇವೆತ್ ಬೆಲ್ಲದಲ್ಲೇ ಮನ್ಪೆರು ಕೊಟ್ಟೆ. ಸೊ ಬೇಗ ಹಾಕೊಂಡು ಎಣ್ಣೆ ಮೂಜಿಲ ಮನ್ಪುಜಿ ಅರಿತೊಂಡೆ ನೀನು ಮನ್ಪುಜಿ ಅರಿತೊಂಡೆ ದಯಪಂಡ ಬೆಲ್ಲ ತಿಜ್ಜಿ ಮುಲ್ಪ ಯಾನು ಕುಡೊಂಜಿ ಬೆಲ್ಲ ಕನಾರು ಬಂದಿತ್ತೀನಿ ಕ್ಯೂಬ್ಸ್ದೆಲ್ಲ ಕತ್ತಿಕೊಂಡು ಅವು ಬೆಲ್ಲ ಕನಾರು ಬಂದಿದ್ದೆ. ಬಟ್ ಅಪ್ಪ ಕುಡೊಂಜಿ ಇಲ್ಲೇ ಬೆಲ್ಲ ಕನ ಅವು ಜಾಸ್ತಿ ಅವು ಜೆಂಕ್. ಸೊ ಇನ್ಯಾನು ಗುಳಿಯೋ ಬೊಕ್ಕ ಕಲ್ಕಲ್ ಮನ್ಪೆ ಅರಿತ ಉಂಡೆ ಎಲ್ಲೆ ಮನ್ಪೆ ಎಲ್ಲೇ ಸ್ಯಾಟರ್ಡೆ ಅಂತೂ ಕೂಡ ಕನ್ಪೆರು. ಸೊ ಎಲ್ಲೇ ಮನ್ಪೇನು ಅರಿತ ಉಂಡೆ ಮುರಣೂರ ಮಂತಿತ್ತೆ ಖಾಲಿ ಆದತ್ತನು ಗನ್ವೀರ್ಗೆ ಮಸ್ತ್ ಇಷ್ಟ ಆಗಿತ್ತು. ಸೊ ತಿನ್ನೊಂದಿತ್ತೆ ಬೊಕ್ಕ ಅವು ಎಡ್ಡೆಲ್ಲ ಬಂಜಿರ ಫುಲ್ ಹಾಕೊಂಡು ಅರಿಟ್ಟು ಮನ್ಪುನ ಅಂಚಿನ ಅನ್ನದಾದ್ರೆ ಬಂಜಿ ಫುಲ್ ಹಾಕೊಂಡು ಸೊ ಖಾಲಿ ಆದಿತ್ತು ನಿತ್ತೆ ಕೂಡ ಮನ್ಪೇನು. ಇನ್ನು ಈ ಸರ್ತಿ ಒಂಚೂರು ಜಾಸ್ತಿ ಕ್ವಾಂಟಿಟಿಡ ಮಂತ್ ದಿಯೋಡುಂದುಲ್ಲೆ ತುಕ ಇತ್ತೆ ಸ್ಟಾರ್ಟ್ ಮನ್ಪುಗ ಫಸ್ಟಿಗೆ ಅಂತ ಕಲ್ಕಲ್ ಮನ್ಪೆ ಐದು ಬೊಕ್ಕ ನೆಕ್ಸ್ಟ್ ಯಾನು ಗುಳಿಯೋ ಮನ್ಪೆ ಇತ್ತೆ ಕಲ್ಕಲ್ಗೆ ಮೈದಾ ದೆತ್ತೊಂದೆ ಮೈದಾ 2 ಕಪ್ ದೆತ್ತೊಂದೆ 2 ಕಪ್ ಮೈದಾ ಐಕೆ ಯಾನು 3/4 ಕಪ್ ಬೋಡಪ್ನ ಸಕ್ಕರೆ ದೆತ್ತೊಂದೆ ಸಕ್ಕರೆ ಯಾನು ಫಸ್ಟ್ಗೆ 3/4 ಕಪ್ ದತ್ತು ನೆಟ್ ಮೆಷರ್ ಕಪ್ಡ್ 3/4 ಕಪ್ ದೆತ್ತೊಂದು ಬೊಕ್ಕವಿನ ಗ್ರೈಂಡ್ ಮಂತ್ ಪಾಡ್ನಿ ಪೊಡಿ ಸಕ್ಕರೆನ ಐದಕ್ಕೆ ಮುಲ್ಪ ಏನಿತ್ತೆ ಉಪ್ಪು ಪಾಡ್ದೆ ಉಪ್ಪು ಪಾಡ್ದಂತೆ ಅವೇನು ಮಿಕ್ಸ್ ಮಂತೊಂದುಲ್ಲೆ ಇಡೆ ಮಿಕ್ಸ್ ಮಂದ ಪಂಡ ಫುಲ್ ಮಿಕ್ಸ್ ಔಟ್ ಸಕ್ಕರೆ ಎಲ್ಲ ಮೈದಾ ಉಪ್ಪು ಟೇಸ್ಟ್ಗೆ ಏತ್ ಬೋಡ ಆತು ಪಾಡ್ಲೆ ನಿಕ್ಲಿಗೆ ಉಪ್ಪು ಜಾಸ್ತಿ ಪಾಡೋಚಿ. ತೋ ಸ್ವೀಟ್ಲೆನ್ನ ಇನ್ನು ಕರೆಕ್ಟ್ ಸ್ವೀಟ್ ಆತನ ಜಾಸ್ತಿ ಇಲ್ಲ ಸ್ವೀಟ್ ಆತಿಜಿ ಕಮ್ಮಿಲ ಆತಿಜಿ ಮೀಡಿಯಮ್ ಸ್ವೀಟ್ ಆತ ನಿಂಗೆ ಜಾಸ್ತಿ ಸ್ವೀಟ್ ಹೆಂಗೆ ಇಷ್ಟ ಇಜ್ಜಿ. ಸೊ ಇನ್ನು ಮೀಡಿಯಮ್ ಸ್ವೀಟ್ ಆತನ ನಿಕ್ಲೆ ಪಲ ಬೋಡ ನಿಕ್ಲೆ 1 ಕಪ್ ಫುಲ್ ದೆತ್ತೊಂದು ಇಲ್ಲಿ ತೊಂದರೆ ಜಿ ಬಟ್ ಯಾನು 3/4 ಕಪ್ ದೆತ್ತೊಂದು ಅಂಡ ಕರೆಕ್ಟ್ ಆತನ. ಮತ್ತು ನೆಕ್ಸ್ಟ್ ಇತ್ತೆ ಯಾನು ಮುಲ್ಪ ಗೀ ಪಾಡೋನುಲ್ಲೆ 2 ಟೇಬಲ್ ಸ್ಪೂನ್ ಗೀ ಪಾಡ್ದೆ ಬಟರ್ಲ ಪಾಡೋಲಿ ಕೆಲವರು ಬಟರ್ ಪಾಡ್ಬೇರು ಬಟ್ ಬಟರ್ ಯೂಸ್ ಮಾಡ್ತಿಜಿ ಗೀ ಪಾಡೆ ಗೀ ನಿಕ್ಲೆ ಮೆಲ್ಟ್ ಮಂತದ್ಲ ಪಾಡೋಲಿ ತೊಂದರೆ ಜಿ ಬಟ್ ಇಂಚೆನೆ ಪಾಡ್ಯೆ ಇತ್ತೆ ನೆಕ್ಸ್ಟ್ ತೆತ್ತಿ ಪಾಡೆ ಒಂಜಿ ತೆತ್ತಿ ಪಾಡ್ದೆ ಇತ್ತೆ 5 ತೆತ್ತಿ ಐಬೊಕ್ಕ ಇನ್ನು ಪಾಡ್ದೆ ಸೆಮೋಲಿನ 2 ಸ್ಪೂನ್ ಪಾಡ್ದೆ ಒಂಚೂರು ಕ್ರಿಸ್ಪಿ ಆರೋಗೋಸ್ಕರ 5 ಬೊಕ್ಕ ಯಾನು ಪಾಡ್ನ ಕೊಕೊನಟ್ ಮಿಲ್ಕ್ ಅವು ನಿಕ್ಲೆಗೆ ಏತ್ ಬೋರ್ಡ್ ಆತು ತೊಗೊಂಡ್ಲೆ ಪಂಡ ಚೂರು ಪಾಡ್ದು ಅವು ಡೋ ಆಪುನ ಮುಟ್ಟ ನಿಕ್ಕಲು ಪೇರ್ ಪಾಡೋಡು ಆಪುನ ತಾರ ಇದೆ ಪೇರ್ ಪನ್ಪೇರು ಅವೇನು ಪಾಡ್ದು ಇಂಚ ಡೋ ರೆಡಿ ಮನ್ಪ್ಲೆ ತೆನ ನೆಕ್ಸ್ಟ್ ಪ್ರೊಸೀಜರ್.
ಕಲ್ ರೆಡಿ ಆಯ್ತು ನನ್ನೆಲ್ಲ ಕೊಡೊಂಜಿ ಪ್ಲೇಟೆಡ್ ಮಸ್ತ್ ಆತಂಡು ಇತ್ತೆ ನೆಕ್ಸ್ಟ್ ಆನ್ ಗುಳಿಯೋ ಮನ್ಪೆ ಅದು ಕೊಟ್ಟಿಗೆ ಲಾಸ್ಟ್ಗೆ ಫ್ರೈ ಮನ್ಪೆ ಇತ್ತೆ ಮುಲ್ಪನ್ ರೆಡ್ ಕಪ್ ಬ್ರೌನ್ ರೈಸ್ ದೆತ್ತೊಂದುಲ್ಲೆ ಬೊಕ ಒಂಜಿ ಕಪ್ ಬೆಳ್ತಿಕೆ ರೈಸ್ ದೆತ್ತೊಂದುಲ್ಲೆ ಇದು ನೀರ್ಡ್ ಪಾಡ್ದಿದ್ದು ಒಂಜಿ 4-5 ಗಂಟೆ ಬಿಡ್ದು ಬೊಕ್ಕ ನಮ್ಮ ಆಯ್ತು ಪ್ರೊಸೀಜರ್ ಸ್ಟಾರ್ಟ್ ಮನ್ಪುಗ ಇವತ್ತಿನ ತಾರಾಯಿಲ ಬೆಲ್ಲೆಲ್ಲ ದೆತ್ತೊಂದೆ ಕಡೆಯರೆ ನಮ್ಮ ಸ್ಟಾರ್ಟ್ ಮನ್ಪುಗ ಇಂದು ಬೊದ್ದುಲ್ದು ನೆಡ್ಡೆ ಸೊ ಗ್ರೈಂಡ್ ಮನ್ಪುಗ ನಿಕ್ಲಿ ಬುಡನ್ ತಾರೆದ ಪೇರ್ ದೆತ್ತೊನುಲ್ಲೆ ಯಾನ್ ಡೈರೆಕ್ಟ್ ತಾರೆ ಪಾಡೊಂದುಲ್ಲೆ ಇತ್ತೆ ಒಂಚೂರು ಬಂದ ಮಾಜಾ ಒಂದುಲ್ಲೆ ನಿಕ್ಲಿಗೆ ಟವೆಲಿಡ್ಲ ಬೋಡನ ಬಂದ ಮಾಜಾ ಒಲಿ ಬಟ್ ಎಂಕೈಟ್ ಆತ್ ಕಂಫರ್ಟೇಬಲ್ ಇಂದ ಆಪುಜಿ ಸೊ ಆ ನೆಟ್ಟೆ ಅಂತೆ ಮಂತೊಂದುಲ್ಲೆ ಹಿಂಗೆ ಮುಲ್ಪ ಟವೆಲ್ ಆತ್ಮಲ್ಲ ಟವೆಲ್ಲ ಇಜ್ಜಿ ಐಕೋಸ್ಕರ ಸೊ ಸಾರಿ ಇಂಕ್ ನೆಕ್ಸ್ಟ್ ಪ್ರೊಸೀಜರ್ ಮರತೊಂಡು ವೀಡಿಯೋ ಮನ್ಪರೆ ಇತ್ತೆ ಇಂದು ಫುಲ್ ಅವು ನಮ್ಮ ಡೋಂಜ್ ಆಯ್ ಬೊಕ್ಕ ಅವೇನು ನಮ್ಮ ಪುಂಡಿದೆಲ್ಲ ಕಾತು ಗಟ್ಟಿ ಆಯ್ ಬೊಕ್ಕ ಅವೇನು ಎಲ್ಲಿ ಗೋಳಿ ಮಂತದ್ದು ಖಾಲಿ ಎಣ್ಣೆಡು ಫ್ರೈ ಫುಲ್ಲು ಬ್ರೌನ್ ಆಪ್ನ ಮುಟ್ಟ ಮನ್ಪೋಡು ಸೊ ನೆಕ್ಸ್ಟ್ ಇತ್ತು ಅರಿತ ಉಂಡೆ ಮನ್ಪುಗ ಏನು ಸ್ಯಾಟರ್ಡೇ ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ ಇತ್ತು ಅರಿ ರೆಡ್ ಕಪ್ ಅರಿ ಪಾಡ್ದು ದಿಯೊಂದುಲ್ಲೆ ರೈಸ್ ನೀರ್ಡ್ ನೆಡ್ಡೆ ಇದು ಮಂತದಿತ್ತೆ ನುಂಗೆರೆ ಪಾಡ್ದೆ ನಾವೇನು ರೋಸ್ಟ್ ಮಂತ್ ಬೊಕ್ಕ ಮನ್ಪುಗ ಸೊ ಅರಿ ಇತ್ತೆ ಫ್ರೈ ಮಂತೊಂದುಲ್ಲೆ ಬೆಚ್ಚ ಮಂತೊಂದುಲ್ಲೆ ಗ್ಯಾಸ್ಡ್ ಅವು ಪುಡ ಉಂಡು ಅರಿ ಪಟ್ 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 ಸೌಂಡ್ ಬರ್ಕೊಂಡು ಆತನ ಟೆಡ್ಡೆ ಫ್ರೈ ಮನ್ಪೋಡು ಒಂಜಿ 15 ನಿಮಿಷ ಫ್ರೈ ಮನ್ಪೋಡು ಯಾನ್ 15 ನಿಮಿಷ ಫ್ರೈ ಮಂತದೆ ಆಯ್ಬೊಕ್ಕ ನೆಕ್ಸ್ಟ್ ಪ್ರೊಸೀಜರ್ ಚೌಳಿ ಆಯ್ಬೊಕ್ಕ ಅರಿ ಚೌಳಿ ಆತಂಡು ಇತ್ತೆ ಅರಿ ಚೌಳಿ ಆದ ನಾವೇನು ಅರಿನ ಗ್ರೈಂಡ್ ಮಂತಿತ್ತೆ ಪೊಡಿ ಮಂತಿತ್ತೆ ಮುಲ್ಪ ತೋಜೊಂದು ಇಪ್ಪ ಬೌಲ್ಡಿ ಅಂದಿತ್ತೆ ಅರಿನ ಪೊಡಿ ಮಂತದ್ದು ಗ್ರೈಂಡ್ ಎಡ್ಡೆ ಪೊಡಿ ಮಂತದ್ದು ಇತ್ತೆ ನೆಕ್ಸ್ಟ್ ಅರ್ಧ ಗಡಿ ಯಾನ್ ಇಂದುದೆ ತೊಂದೆ ತಾರೈ ಬೊಕ್ಕ 4 ಕ್ಯೂಬ್ಸ್ ಇಂದು ಬೆಲ್ಲ ಇತ್ತೆ ಅರಿತ ಪೊಡಿ ಆಯ್ಕೊಂಡು ಚೂರು ಮಿಕ್ಸ್ ಮಂತ ಪಾಡುದಿಲ್ಲ ದುಂಬುದಕ್ಲು ಮತ್ತು ಕಡಿಪಿಕಲ್ ಇಡವೇನು ಇನ್ನು ಮಂತ್ ಗುದ್ದೊಂದಿತ್ತೇರು ಬಟ್ ಮುಲ್ಪ ಇಂಕ್ಲು ನಾಲ್ಪ ಕಡಿಪಿಕಲ್ ಮಾತಿಜ್ಜಿ ಸೊ ಯಾನ್ ಮಿಕ್ಸಿಡ್ ಮಂತೊಂದುಲ್ಲೆ ಏನೇನು ಕೆಲವೇರು ಅವೇನು ಬೆಲ್ಲ ನೀರು ಮಂತದ್ಲ ಮನ್ಪೇರು ಆಂಡ್ ಅವು ಮಸ್ತ್ ಗಟ್ಟಿಯಿಂದ ಅಪ್ನೆ ಲಾಸ್ಟ್ ಅಂಚೆನ ದುಮ್ಮು ಅಂಚೆನ ಮಂತೊಂತಾಯನ ಬೆಲ್ಲ ನೀರು ಮಂತದ್ದು ಐಕೆ ಅರಿತ ಪೊಡಿ ಪಾಡ್ದು ಮಿಕ್ಸ್ ಮಂತ್ ಡ್ರೈ ಫ್ರೂಟ್ಸ್ ಮತ್ತು ಪಾಡ್ದು ಬೊಕ್ಕ ಉಂಡೆ ಮಂತದ್ದು ಅವು ಬೆಚ್ಚೆಲ್ಲ ಆಪುಜಿ ಉಂಡೆ ಮನ್ಪೇರ್ಲ ಇಂಕ್ ಇಂದು ಮಸ್ತ್ ಬೆಟರ್ ಅಂದ ಪಂಡ ಈಸಿಲ್ಲ ಆಪುಂಡು ತೋಂದಿಪ್ಪರಿತೆ ಈತ್ ಗ್ರೈಂಡ್ ಆತಡು ಐಕ್ ಕರೆಕ್ಟ್ ಅವು ಅಂಟ ಆಪುನ ಮುಟ್ಟ ಗ್ರೈಂಡ್ ಮಂತದವನ್ ದಿಯೋಡು ಯಾನ್ ಮುಲ್ಪ ಡ್ರೈ ಫ್ರೂಟ್ಸ್ ಪಾಡುಂದುಲ್ಲೆ ನಿಕ್ಲೆ ಬೋಡು ಅವು ಡ್ರೈ ಫ್ರೂಟ್ಸ್ಲ ಪಾಡುಲಿ ದ್ರಾಕ್ಷೆ ಬಾದಾಮ್ ಕ್ಯಾಶು ಮಾತ ಪಾಡುಲಿ ಯಾನ್ ಮುಲ್ಪ ಬಾದಾಮ್ ಮಾತ್ರ ಯೂಸ್ ಮಂತೊಂದುಲ್ಲೆ ಬಾದಾಮ್ಲ ಸೀಸಮ್ ಎಳ್ಳು ಪನ್ಪೇರು ಬೊಲ್ದು ಎಳ್ಳು ಅವೇನೊಂದು ಯೂಸ್ ಮಂತೊಂದುಲ್ಲೆ ಅವೇನೊಂಚೂರು ಫ್ರೈ ಮನ್ಪೊಡು ನಿಕ್ಲಿ ಬೊಲ್ದು ಎಳ್ಳುನು ಚೂರು ಎಳ್ಳೆ ಫ್ಲೇಮ್ದು ಫ್ರೈ ಮಂತದ್ದು ಬೊಕ್ಕ ನಿಕ್ಕುಲು ಇನ್ನು ಮನ್ಪೋಲಿ ಬೇತ ಊಲ ನಿಕ್ಲೆ ಪಾಡುಲಿ ಪಿಸ್ತಾ ಮಾತ ಪಾಡುಲಿ ಇತ್ತೆ ನಾನು ನೆಕ್ ಅವು ಫ್ರೈ ಮಂತಿ ಬೊಕ್ಕ ಈ ಪೊಡಿಗೆ ಪಾಡು ತೋನಿಪ್ಪ ಮುಲ್ಪ ಅಂಟಿ ಏತ ಆತನಂದು ಇತ್ತೆ ನೆಕ್ಸ್ಟ್ ಅವೇನು ಡ್ರೈ ಫ್ರೂಟ್ಸ್ ನಮ್ಮದು ಅದನ್ನು ಅವೇನು ಪಾಡ್ದವೇನು ಫುಲ್ಲು ಕುಡೋರ ಮಿಕ್ಸ್ ಮನ್ಪೋಗ ಯಾನೊಂಚೂರು ಅರಿ ಗ್ರೈಂಡ್ ಮನ್ಪುಡು ದುಂಬು ಚೂರು ಅರಿತ ಪೊಡಿನಿ ದೆತ್ತದಿತ್ತೆ ಬೊಕ್ಕ ಡಿಪ್ ಮನ್ಪೇರ ಉಂಡೆ ಅಲ್ಪ ಸೈಡ್ ದೆತ್ತದಿತ್ತೆ ಸೊ ಇತ್ತೆ ಉಂಡೆ ಇಂಚ ಮಂತದ್ದು ಅವೇನು ಐಕ್ ಸರಿ ಡಿಪ್ ಮಂತದ್ದು ದೀನ ಅಂಡು ಅರಿತೊಂಡೆ ರೆಡಿ ಆಪುಂಡು ಮಸ್ತ್ ಟೇಸ್ಟಿ ಕುಕು ದಾದಂಪು ನೀರು ಎಂಜಾನ್ ಮುಂದೋಷ್ ಪಲ್ಲೆ ಕೊಡಿ ಸೊ ಇತ್ತೆ ಮಾತ ಫ್ರೈ ಮಂತೊಂದುಲ್ಲೆ ಕಲ್ ಬೊಕ್ಕೊಂಚೂರು ತುಕುಡಿಲ ಮಂತದೆ ಬೊಕ್ಕ ಗುಳಿಯು ಮಾತಿತ್ತೆ ರೆಡಿ ಮಂತೊಂದೆ ಲಾಸ್ಟ್ಗೆ ನಿಕ್ಲೆ ಮಾತಾ ವೀಡಿಯೋಲ ತೋರ್ಸ್ಪವೆ ಮಂತದ್ನ ಸೊ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಹ್ಯಾಪಿ ಕ್ರಿಸ್ಮಸ್.